ಆತ್ಮೀಯರೇ, ಭಾರಿ ಸಂತೋಷವಾಯಿನಂಚಿನ ವಿಚಾರ ರಾಜಕೀಯಡಿ ಭೀಷ್ಮೆ ಪಂಪನ ಪುದರ್ ಪಡೆತನಂಚಿನ ಶ್ರೀ ಸೀತಾರಾಮ ಬಂಗೇರ ಮೇರೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ದಿಕ್ಕು ನಾವು ನಮಕ್ ಮಾತೇರಿಲ್ಲ ಬಾರಿ ಒಂಜಿ ಸಂತೋಷದ ವಿಷಯ ಅದು ಉಂಡು. ಆ ನಿಟ್ಟಿಡು ತುಳುವಸಿರಿ ಕುಡ್ಲ ಪಂಪನ ಎಂಗ್ಲ ಈ ಒಂಜಿ ಸಂಸ್ಥೆ ಅರೇಣ ಒಂಜಿ ಅಭಿನಂದನೆ ಮನ್ಪುನಂಚಿನ ಕಾರ್ಯಕ್ರಮಕ್ಕೆ ಎಂಗ್ಲು ಜೈದ ಆಯ್ತಾ. ತುಳುವಸಿರಿ ಕುಡ್ಲದ ರುವಾರಿ ಆಯ್ನಂಚಿನ ರವೀಂದ್ರ ಶೆಟ್ಟಿ ಎಂಕಲ್ನೊಟ್ಟಿಗೆ ಅರಣ್ಯನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಿಲ್ಲ. ಅವೇ ರೀತಿ ಈ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನಂಚಿನ ಸೀತಾರಾಮ್ ಬಂಗೇರ್ಲ ಉಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಅವೇ ರೀತಿ ಈ ಒಂಜಿ ತುಳುವಸಿರಿ ಕುಡ್ಲದ ಸದಸ್ಯರಾಯನಂಚಿನ ಜೀವನ್ ಕುಮಾರ್ ಕೊಡ್ಲೇರು, ಪ್ರಕಾಶ್ ಸಿಂಪೋನಿಲ್ಲೇರು, ಕಿಶೋರ್ ಕುತ್ತಾರುಲ್ಲೇರು, ಅವೇ ರೀತಿ ದೀಪಾ ಮುಲ್ಲೇರು ಮೇರೆ ಮಾತೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಂದು ಸೀತಾರಾಮ್ ಬಂಗೇರಿಗೆ ಈ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿನ ಬಗ್ಗೆ ರವೀಂದ್ರಣ್ಣೆ ಒಂಜಿ ರೆಡ್ ಪಾತೆರ ಅರ್ನಂಜಿ ಬಗ್ಗೆ ಪನೋಡು ಪಂಡದಕ್ಕೆ ಅನ್ನೋದಿಲ್ಲ. ಇನಿ ಎಂಕ್ಲಿಗೆ ಪೂರ ಬಹಳ ಖುಷಿತ ವಿಚಾರ. ನಾನೆಂದು ಬಂದಾಗ ಎಂಕ್ಲ ಮಾತೇನೆಲ್ಲ ಹಿರಿಯರು ನಮ್ಮ ಮಾತ ಕೆಲಸಗಳ ಒಂದು ಎಡ್ಡೆ ರೀತಿಯ ಮಾರ್ಗದರ್ಶನ ಕೊರ್ಪುನಂಚಿನ ಈ ಭಾಗದ ಇಡೀ ಜನ ಸಮುದಾಯದ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಒಂಜಿ ಹಿರಿಯ ವ್ಯಕ್ತಿ ಅದು ಮುತ್ಸದ್ದಿ ಅದು ಯಾನು ಯಾಪಲ ಪಣಿರಂಡು ಇಂಗ್ಲ BJP ವಾಜಪೇಯಿ ಸೀತಾರಾಮ್ ಬಂಗೇರ್ ಅಂಚ ಈ ಊರದ ಮಾತ ಜನಗಳ ಪಂಪುಣಿ ಎಂಚಿನ ಪಂಡಗ ಒಂಜಿ ಭೀಷ್ಮಲಕ ಜವಣಿರಿಗೆ ಒಂಜಿ ರೀತಿದ ಎಡ್ಡೆ ನೇರ ನಡೆ ನುಡಿಟ್ಟು ಮಾರ್ಗದರ್ಶನ ಮನ್ಪುಣಂಚಿನ ಅರ್ನ ಸ್ವಭಾವನಂಚೇನೆ ಎಂಕ ತಿರಣ ಮಾತಾಡು ಎಂತ ಕರಿನ ಕೆಲವು ವರ್ಷದಂಚಿ ಅರ್ನ ಅತ್ಯಂತ ನಿಕಟ ಸಂಪರ್ಕ ಯಾನು ಉಲ್ಲೆ ಅರ್ನ ಮಾತ ಅಡ್ವೈಸನ್ನ ಗೆತಂದುಲ್ಲೆ ನೇರ ನಡೆ ನಟ್ಟು ಅವು ಮನ ಬಿಚ್ಚಿದ ಬಾತೇರ್ನಿ ವಾ ವಿಚಾರ ಎತ್ತೇನಲ್ಲ ಅವು ಬೇಜಾರವಾಡು ಎಂಚಿನವಾಡು ಇಂಚಿನ ನಿತ್ಯರ ಪಂಪುಣಂಚಿನ ಒಂಜಿ ವ್ಯಕ್ತಿತ್ವ ನಮ್ಮ ಸೀತಾರಾಮ ಬಂಗೇರಿನ ಇನಿ ಜಿಲ್ಲೆ ಅರೇನೆ ಈ ಒಂಜಿ ರಾಜ್ಯೋತ್ಸವದ ಸಂದರ್ಭಡ್ ಜಿಲ್ಲಾ ಪ್ರಶಸ್ತಿನ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಮನಸ್ಸು ಮಂತದ್ದು ಎಲ್ಲಾರೈನ ಸ್ವೀಕಾರ ಮನ್ಪರಲ್ಲೇರು. ಈ ಸಂದರ್ಭಡ್ ಎಂಕಲ್ನ ತುಳುವಸಿರಿ ಕುಡ್ಲ ರಿಜಿಸ್ಟರ್ಡ್ ನೆತ್ತ ಒಂಜಿ ಪದಾಧಿಕಾರಿಗಳು ಮಾತ ಸೇರ್ದು ಅರೇನೊಂಜಿ ಅಭಿನಂದನೆ ಮನ್ಪೊಡು ಪಂಡದು ಅರ್ನ ಇಲ್ಲಡೆಗೆ ಎಂಕಲು ಬೈದ. ಈ ಸಂದರ್ಭಡ್ ಯಾನು ದೇವರ ಪ್ರಾರ್ಥನೆ ಮನ್ಪೊಂಡಿದ್ದಾನೆ ಪಂಡಾಗ ಸೀತಾರಾಮ್ ಬಂಗೇರಿಗೆ ನನಾತ್ ಎಡ್ಡೆ ಆರೋಗ್ಯನ ಕೊರ್ದು ಎಂಕಲ್ನಕ್ಕಂತನ ಬೊಕ್ಕ ಕಿರಿಯಕ್ಲಿಗೆ ಮಾತಿರೆಗಳು ಒಂದು ಎಡ್ಡೆ ರೀತಿಯ ಮಾರ್ಗದರ್ಶನ ಮನ್ಪೇರೆ ನಮ್ಮೊಟ್ಟಿಗೆ ಬೋರ್ಡು ಅರ್ನ ಮಾರ್ಗದರ್ಶನ ಸದಾ ನಂಗೆ ಮಾತಿರೆಲ್ಲ ಬೋರ್ಡ್ ಒಂದು ಪೊನೊಂದು ಸೀತಾರಾಮ್ ಬಂಗೇರು ನನಾತ್ ದೇವರ ಆಯುಷ್ಯ ಆರೋಗ್ಯ ಕೊರಡೊಂದು ಈ ಸಂದರ್ಭ ಯಾನು ಪ್ರಾರ್ಥನೆ. ಸೀತಾರಾಮ್ ಬಂಗೇರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಕಲ್ಲ ಕೊಡು ಈ ಒಂಜಿ ತುಳುವಸಿರಿ ಕುಡ್ಲ ರಿಜಿಸ್ಟರ್ಡ್ ಅಂತ ಬತ್ತಿಯದ್ದು ಒಂಜಿ ಅಭಿನಂದನೆ ಮಲ್ತು ಕೊರಡು ಪಂಡದು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅವೇ ರೀತಿ ಪವರ ಪದಾಧಿಕಾರಿಗಳ ಕೇಳೋದಲ್ಲ. ಸೀತಾರಾಮ್ ಬಂಗೇರ ಒಂಜಿ ಪುದರೆ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಒಂಜಿ ಎಂಕ್ಲೆ ಮಾತ್ರೆಗಳ ಶಕ್ತಿ ಕೊರ್ಪುನಂಚಿನ ಒಂಜಿ ಪುದರ್ ಅಂಚನೆ ಒಂಜಿ ವಿಶಿಷ್ಟವೆನಂಚಿನ ಒಂಜಿ ವ್ಯಕ್ತಿತ್ವದ ಒಂಜಿ ಹಿರಿಯರ 79 ವರ್ಷದ ಒಂಜಿ ಚಿರ ಯುವಕ ಎಂದು ಪನೊಲಿ ದಯಪಂಡ ಇನಿ ನಮ್ಮ 35-40 ವರ್ಷದ ಜವನಿಯರ ನಕ್ಲೆಗ್ಲ ಕೆಲವೊಂಜಿ ಸಂದರ್ಭದ ಆವಂಚಿನ ಒಂಜಿ ಕೆಲಸ ಕಾರ್ಯನು ಪ್ರತಿನಿತ್ಯ ಕಾಂಡೆ ಲಕ್ಕದ ಭಯ ಮುಟ್ಟಲೊಂಜಿ ಸಕ್ರಿಯವಾದ ಉಪ್ಪುನಂಚಿನ ಕೆಲಸ ಕಾರ್ಯ ಮಂತದ ಉಪ್ಪುನಂಚಿನ ಸೀತಾರಾಮ್ ಬಂಗೇರ ಅರೆಗೆ ಇನಿ ಕರ್ನಾಟಕ ರಾಜ್ಯೋತ್ಸವದ ಜಿಲ್ಲಾ ಪ್ರಶಸ್ತಿ ಒಲಿದ ಬೈದನು ಅವು ನಿಜವಾದ ಅರೆಗೆ ಬೈದಿನಂಚಿನ ಪ್ರಶಸ್ತಿ ಇರ್ತದೆ. ನಮಕ್ ಮಾತೆರೆಗ್ಲ ನಮ್ಮ ಈ ಒಂಜಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಪ್ರತಿಯೊರೆಗ್ಲ ಒಂಜಿ ತಿಕ್ಕಿನಂಚಿನ ಒಂಜಿ ಪ್ರಶಸ್ತಿಯಿಂದ ನಮ್ಮ ಏನೊಂದಿಲ್ಲ. ಇನಿ ತುಳುವಸಿರಿತ ಆ ಒಂಜಿ ತಂಡದೊಟ್ಟಿಗೆ ಇಂಕ್ಲ ಆಯ್ತಾ ಮುತಾಲಿಕರು ಆಯ್ತಾ ನೇತೃತ್ವ ವಹಿಸಿನಂಚಿನ ರವೀಂದ್ರ ಶೆಟ್ಟಿ ಮೇರಿನ ನೇತೃತ್ವದ ಅನ್ನ ಇಲ್ಲಗೆ ಬರ್ತದೆ ಎಂಕ್ಲ ಪೂರ ಒಟ್ಟಿಗೆ ಎಂಕ್ಲ ಸದಸ್ಯರ ಮಾತೆಲ್ಲ ಸೇರಿದು ಅರೆಗೊಂಜಿ ಎಲ್ಲದ ದಿನಟ್ಟು ಕನ್ನಡ ರಾಜ್ಯೋತ್ಸವದ ಒಂದು ಸಂಭ್ರಮದ ದಿನಟ್ಟು ನಮ್ಮ
ಕೇಂದ್ರ ಮೈದಾನಡ್ ಅವರಿಗೆ ಜಿಲ್ಲಾಧಿಕಾರಿ ಅಂಚನೆ ಕೋಟ ಶ್ರೀನಿವಾಸ ಪೂಜಾರಿ ಬೊಕ್ಕ ಸಂಸದರು ಅವಲಕ್ಕನೆ ಮಾತ ಶಾಸಕರನಕ್ಲ ಉಪಸ್ಥಿತಿಡರಿಗೆ ಒಂಜಿ ಸನ್ಮಾನ ಅಭಿನಂದನೆ ಅಂಚನೆ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ನಡಪೆರಂಡು ಅವೊಂಜಿ ಎಂಕ್ಲೆಗೆ ನಿಜವಾದ ಎಂಕ್ಲ ಒಂಜಿ ಭಾಗ್ಯ ಅಂದ್ ಪನೊಲಿ ಅರೆಗೆ ಈ ಒಂಜಿ ಸಂದರ್ಭಡ್ ಯಾಪಣೆ ತಿಕ್ಕೊಡಿತ್ತು ಅನ್ಲ ಇತ್ತೊಂಜಿ ಸಂದರ್ಭ ಈ ಒಂಜಿ ಸಂದರ್ಭ ತಿಕ್ಕಣ ಪಂಪಂಚಿನ ಒಂಜಿ ಎಂಕ್ಲೆಗೆ ಖುಷಿ ಉಂಡು ಅರ್ನ ಆಶೀರ್ವಾದ ಎಂಕ್ಲೆ ಮಾತೆರೆಗ್ಲಬೋಡು ಒಂಜಿ ವಿಚಾರ ಪನ್ಪುಂದಾದ ಬಂಡ ಕೆಲವೊಂಜಿ ಸಂದರ್ಭಡ್ ಎಂಕ್ಲೊಂಜಿ ರೀತಿಡ್ ಮಾನಸಿಕವಾದ ಕುಗ್ಗುದಿತ್ತಿನ ಸಂದರ್ಭಡ್ಲ ಆರು ಎರಡೆರಡು ಕೇಂದ್ರ ಫೋನ್ ನಂಬರ್ ಕೇಂದ್ರ ಎಂಕೆ ಒಂಜಿ 2 ತಿಂಗಳು ತುಂಬ ಎಂಕೆ ಫೋನ್ ಮಂತ್ ದಾನಿ ಜೀವನ ಇತ್ತೆ ಬಾರಿ ಇತ್ತೆ ವೈಟ್ಲ ತೋಜಂದಿದ್ದಾರೆ ಕಡಿಮೆ ಅನ್ಲಾರು ಅಂಚಿನ ಒಂಜಿ ಸ್ಫೂರ್ತಿ ಕೊರ್ಪುನಂಚಿನ ಕೆಲಸನ ಉತ್ಸಾಹ ಕೊರ್ಪುನಂಚಿನ ಕೆಲಸನ ಆರೊಂಜಿ ಅರ್ನ ಈ ಇಳಿ ವಯಸ್ಸೆಲ್ಲ ಮಂತೊಂದಿರ್ಲೇರು ಪಂಡ ಅರೆಗೊಂಜಿ ಆ ಒಂಜಿ ಜ್ಞಾಪಕ ಶಕ್ತಿ ಅರೆಗೆ ನೆನಪು ದಯಪಂಡ ಏರು ಒಂಜಿ ಸಕ್ರಿಯವಾದ ಬೆನೊಂದುಲ್ಲೇರು ಏರು ಚಟುವಟಿಕೆಡುಲ್ಲೇರು ಅಕ್ಲ ನೆನಪು ದೀಪನಂಚಿನ ಶಕ್ತಿ ಅಕ್ಲೇನು ಬೆಳೆಪನಂಚಿನ ಒಂಜಿ ಮಲ್ಲ ಗುಣ ಅವು ಹೊರಡ ಉಂಡು ಅಂಚಿನ ಗುಣದ ಹತ್ರನೇ ಆರು ಇನಿ ಮಾತ ಈ ಮುಪ್ಪನಂಚಿನ ಮಾತ ಸಂಘ ಸಂಸ್ಥೆಗಳ ಪ್ರೀತಿ ಪಾತ್ರರಾಗ್ತಾರೆ ಕೋಟದ ದಿನ ಅರ್ನ ಪುದರ್ ಒಂಜಿ ಅನೌನ್ಸ್ ಆದ ಆ ಸಂದರ್ಭಡು ಸಾಮಾಜಿಕ ಜಾಲತಾಣ ಮಾತೇರ್ಲ ಅರ್ನ ಆ ಭಾವಚಿತ್ರ ಪಾಡ್ದು ಪೂರೆಲ್ಲ ಖುಷಿ ವ್ಯಕ್ತಪಡಿಸಿದರು ಅವು ನಿಜವಾದ ಆರು ಈತ್ ಸಮಯದಿಂಚ ಮಂತಂದಂಚಿನ ಬೈದಿನಂಚಿನ ಅರ್ನಂಜಿ ಘನಕಾರ್ಯ ಅರ್ನಂಜಿ ಸೇವಾ ಮನೋಭಾವ ಪ್ರಾಮಾಣಿಕವನಂಚಿನಂಜಿ ಕಾರ್ಯ ತತ್ಪರತ್ರ ಹತ್ರ ಅರೆಗೆ ಮಾತೇರ್ನಲ ಒಂಜಿ ಒಲವು ಮಾತೇರ್ನಲ ಪ್ರೀತಿ ವಿಶ್ವಾಸಗಾರ ಗಳಿಸರೆ ಸಾಧ್ಯ ಆಗ್ತದೆ ಈ ಸಂದರ್ಭದ ಎಂಕ್ಲ ತುಳುವ ಸಿರಿತ ಈ ಕೂಟದೊಟ್ಟಿಗೆ ಎಂಕ್ಲರಿಗೆ ಇಲ್ಲಡೆ ಬರ್ತದೆ ಅರೆಗೆ ಒಂಜಿ ಎಲ್ಲ ತಿಕ್ಕುನಂಚಿನ ಪ್ರಶಸ್ತಿಗೆ ಎಂಕ್ಲ ಖುಷಿತ ಸಂದರ್ಭದ ಎಂಕ್ಲರಿಗೆ ಸನ್ಮಾನ ಅಭಿನಂದನೆ ಮಂತದ ಅರೆಗೆ ನನಾತ್ ಆಯುರಾರೋಗ್ಯ ಆಯುಷ್ಯ ತಿಕ್ಕಡು ಪಂದು ಈ ಸಂದರ್ಭದ ಪ್ರಾರ್ಥನೆ ಮಂತೊಂದು ಆರು ರಡ್ಡು ಪಾತೆರ ನಮ್ಮ ಸೀತಾರಾಮಣ್ಣ ರಡ್ಡು ಪಾತೆರ ನಿಗುಲು ಅಡ ಇತ್ತದ ಒಂಜಿ ನೋಡು ಇತ್ತದಾಲಜಿ ಪೂರಾ ಹಾಳಾಣದ ಅದು ಹಾಳಾತಿಜಿ ನಮ್ಮ ಸಂಸ್ಕೃತಿ ಧರ್ಮ ಊರಿದ್ರ ಮಡ್ಪೇಗೆ ಸಾಕ್ಷಿ ನಿಗುಲು ಎನ್ನ ಮಿತ್ತ ಒಂಜಿ ಸರ್ಕಾರ ಜಿಲ್ಲಾ ರಾಜ್ಯ ಜಿಲ್ಲಾ ಪ್ರಶಸ್ತಿ ಕೊಡ್ಪಿನ ಐತ ಸಂತೋಷಗಳು ನಿಖಿಲ್ ಮಾತ ಭಾಗ್ಯದ ಎನ್ನ ಮಿತ್ತು ಪ್ರೀತಿ ಬೈದಾರೆ ಐಕ್ ನಿಖಿಲಿ ಮಾತ್ರೆಗಳ ಏನು ಒಂದು ಏನು ಹೃದಯ ತುಂಬಿನ ದೇವಸ್ಥಾನದ ಪ್ರೀತಿ ಇಂಕ ಯಾನೆ ಯಾಪಲ ಎನ್ನಂಜಿ ಸ್ವಭಾವ ಎಂಜ ಬಂಡ ಯಾನೇ ಒಂಜಿ ಕೆಲಸ ಮಾಡ್ಬಿಡುತ್ತೆ ಏರು ಮಲ್ತಂದ್ರ ಸೆಟ್ ಮಲ್ತಂದ್ರಲ್ಲ ಬೇರೆ ಮಲ್ತಂದ್ರಲ್ಲ ಈಗ ಸಂತೋಷ ಪಡಿಪಣೆ ಬೊಕ್ಕ ಪ್ರಶಸ್ತಿ ಬಗ್ಗೆ ಇಂಕ ಲವಲೇಶು ನಿಜಾಂಡು ಎನ್ನ ಜೀವಮಾನುಡ ಐಕ್ ಒಯ್ಕಲ ಏನ ಅಪೇಕ್ಷೆ ಮಲ್ತೇನೆ ಆಯ್ತು ಬೊಕ್ಕ ಕುಂಡ ಅವತ್ತೊಂಜಿ ಕುರಿಯರು ಸರಿ ಅವು ಅಂಡ ನನದ ಜನಗೋ ಒಂದು ಸ್ಫೂರ್ತಿ ಇತ್ತ ನನ್ನ ಪಳತುಂಪುನ ಜವನೇರಿಗೆ ಅವೊಂಜಿ ಸ್ಫೂರ್ತಿ ಅವಾಡು ಬೊಕ ನಮ್ಮ ಇತ್ನೆಟೆಂಜ ಮಲ್ತಿನ ಹೊಂಡ ನಮ್ಮ ಓವೇ ನುಬ್ಬಾವಡು ಎನ್ನ ಸ್ವಭಾವ ಹೊಂಡ ಓವೇ ಸಂತೇಳಿ ಏರು ಅಧ್ಯಕ್ಷ ಆವಾಡು ನಮ್ಮ ಐಟು ಸಕ್ರಿಯ ಉಳ್ಳಣ ಅವು ನಮ್ಮನೆ ಪಂಡು ನುವಾಪನ ಬೊಕ್ಕ ನಾಕ ಆಯ್ಜಿಯಿಂದ ಹೊಂಡ ಬೊಕ್ಕ ನಮ್ಮ ಇನ್ನು ದೂರನ ಪ್ರಶ್ನೆ ಅಜ್ಜಿ ನಮ್ಮ ಎನ್ನ ಸ್ವಭಾವ ಹೊಂಡ ಐಟ್ದು ಇಂಚೂರು ಸೈಡ್ ಆಗಡು ಬೊಕ್ಕ ಇತ್ತೆ ಭಾರಿ ಇತ್ತೆ ನಮ್ಮ ಭಾರಿ ಇತ್ತು ನಮ್ಮ ಐತೆ ಅವ್ರು ಪೋಣಪ್ಪ ಇಡೀ ರಾಷ್ಟ್ರನೇ ಪೋಂಡು ಲಡ್ಡಿ ಮತ್ತು ನುವಾದಿತ್ತೀರಿ ಆಂಡ ಆಶಾದಾಯಕ ಬಂಡಂಚಿನ ಇತ್ತು ನಮ್ಮ ಇಂಚಿನ ಅಪೇಕ್ಷೆ ಮಲ್ತನ ಎಂಕ್ ಯಾನು ಭಾರಿ ಸಂತೋಷ ಮಾತ್ರ ಹಿಡ್ದಿಲ್ಲ ಇಂಕ್ ಭಾರಿ ಸಂತೋಷ ಎನ್ಕ್ ಪಂಡ ಇಡೀ ಕಡ್ಲ ಅವರ ಪಂಡೆ ಕೊಡ್ಲವಂತೆ ಇಂಕ್ ಇಡೀ ಪಾರ್ಟಿ ಅಥವಾ ಮೊದಲು ಒಳ್ಟಿ ಕೆಲಸ ಮಾಡ್ತದೆ ಯಾನು ಹೋಗಿಂದ ಇಟ್ಟಿತ್ತಲ್ಲ ಅದಕ್ಕೆ ಪೂರ್ತಿ ಒಂಜಿ ಈಗ ತಳಾದೇವ ವಂಶಾಲೆ ಅವಾರ್ಡು ಸಿಂಗ ಅವಾರ್ಡು ಅಥವಾ ಹಿಂಗೆ ಹನುಮಲ ಅವಾರ್ಡು ಹೂವಿಂದ ಇಟ್ಟು ಐಕೊಂಜಿ ನುಕ್ಕು ಕೊಟ್ಟಿದ್ದೆ ಆಂಡ ಕೆಲವು ಸರ್ತಿ ಕೆಲವು ತಿಕ್ಕಡು ಹೆಂಗೆ ಬಾಳ್ಯಾರ ಆಯ್ಸಿ ಆಂಡ ಯಾನ ಇನ್ನು ಬಲ್ಪಜಿ ಎನ್ನ ಅತಿಗೆ ಎನ್ನ ಅದು ನೆನ್ ಬರ್ತದೆ ಬೊಕ್ಕ ಅಕ್ಲೆ ಏರೆಗಳ ಹಿಂಗೆ ದೇರೆ ಹಿಂಗೆ ಮಲ್ಲೊಂಜಿ ಮನಸ್ಸಿಗೆ ಕೊಡ್ತಾನ ಹಿಂಗೆ ಆಯ್ಜಿನೆಲ್ಲ ಅಕ್ಲೆ ಸಾಪಿನ ಅಕ್ಲೆ ತುಗುರುನ ಒಂಜಿ ಆ ಮನಸ್ಸು ದೇವರ ಹಿಂಗೆ ಕೊಡ್ತಿದ್ದೀರಿ ಎಲ್ಲಾಂಡ್ಲ ಎಡ್ಡೆ ಆವಡು ಎನ್ನ ಅಗಮನೆಲ್ಲ ಎಡ್ಡೆ ಅಂಡ ಈಗ ಸಂತೋಷ ಆಪುಂಡು ಅಂಚ ನವರಾದಿಗಳೇ ಜವನೆಲ್ಲ ಬಂದ್ಬಿನಿ ಬೊಕ್ಕ ಕೊಡ್ಪಿನ ತಂದು ಏನು ನಿರೀಕ್ಷೆ ಅಲ್ಪ ಅಂದರೆ ಈ ನಿಕ್ಕಳು ಬೈದಾರೆ ಅಥವಾ ಎಲ್ಲ ಪ್ರಾಣ ಕೊಡ್ಕೊಂಡು ಬೊಕ್ಕ ಹೂ ಆಂಡ್ಲ ಮಲ್ತೀನಿ ಎಡ್ಡೆ ಕೆಲಸ ಮಾಡ್ತೀನಿ ಆಯ್ತಾ ಫಲ ತಿಕ್ಕೊಂಡು ಅನ್ಪಿನಿಕ್ ಒಂಜಿ ಸಾಕ್ಷಿ ಅಂಚ ಅದು ನಿಕ್ಕಳೆ ಮಾತಿರಲ್ಲ ನಮ್ಮ ಒಂದು ಸಂಘ ಸಂಸ್ಥೆ ಅವಾರ್ಡು ರಾಜಕೀಯ ಅವಾರ್ಡು ಧಾರ್ಮಿಕ ಅವಾರ್ಡು ಮನಪೂರ್ತಿ ಆದ ನಮ್ಮ ಮೂದ
ಇಂಚ ಆವಡು ಅನ್ಪಿನದಷ್ಟು ಪ್ರತಿಯೊರೆಗಳ ಅಧ್ಯಕ್ಷಕ್ಕೆ ಮಾತ್ರ ಇಟ್ಟಿತ್ತಿನ ಸಾಮಾನ್ಯ ಕಾರ್ಯಕರ್ತಗಳ ಆ ಭಾವನೆ ಬಿಡು ನಮ್ಮ ಇಂಚೆ ಆವಡು ಅನ್ಪಿನ ಆಶಾಭಾವನೆ ನರಮನೆಗೆ ಅವು ಶೂನ್ಯಾಂಡ ಬೆಳವಣಿಗೆ ಕುಂಠಿತ ಅವನಿಗೆ ಅಂಚ ಅದೇ ಆಶಾಭಾವನೆ ಪಡು ನಮ್ಮ ಮಾತ ವಿಷಯಗಳು ಅವು ಸಾಂಸ್ಕೃತಿಕ ಅವಳು ಧಾರ್ಮಿಕ ಅವಳು ನಮ್ಮ ರಾಷ್ಟ್ರದ ಮುಖ್ಯ ನಮಗೆ ಇಂಕ್ಲು ಮಾತ್ರ ನಂಬುದನ್ನ ತನಗಿಂತ ಪಕ್ಷ ಮೇಲು ಪಕ್ಷಕ್ಕಿಂತ ರಾಷ್ಟ್ರ ಮೇಲು ಒಂದು ಘೋಷಣೆ ಇಲ್ಲಿ ಪುನಃ ನೆನಪು ಇಂದು ಪುತ್ತಿನ ನೆನಪುಂಡು ಅವು ಇನ್ನಿಕ್ಲ ಆ ಭಾವನೆ ಇತ್ತೆ 5 ವರ್ಷ 25 ವರ್ಷ ಹೊಡೆದು ತುಂಬು ಆ ಇತ್ತಿನ ವಿಷಯನೇ ಇತ್ತೆ ಈಡೇರು ಅಂತ ಬರ್ಬೋದು ಅಂಚೆ ಸಂತೋಷ ಯಾನು ಬೊಕ್ಕ ನಿಗಲು ಇನ್ನಿ ಬೈತಾರೆ ನಕ್ಕೆ ನಮ್ಮ ಮಾತ ಅಂದುಲ್ಲ ನಿಕ್ಳಿಗೆಲ್ಲ ಆ ಕೆಲಸ ಮಲ್ಪಿನ ಭಾವನೆ ಎಲ್ಲ ಆರೋಗ್ಯ ಎಲ್ಲ ಆ ಸಂಪತ್ತೆಲ್ಲ ಕುಡ್ದು ನಾವು ಕ್ಷೇತ್ರಲ್ಲ ಕೆಲಸ ಮಲ್ಪೋಣ ಐದು ಪೂರ್ತಿ ಆದ ಮಲ್ಪ ಒಟ್ಟು ನಮ್ಮ ಸಮಾಜ ಒಂಜಿ ಸುದೃಢ ಬೊಕ್ಕ ಒಂಜಿ ಸೌಭಾಗ್ಯ ಸಂತೋಷದ ಒಂಜಿ ರಾಷ್ಟ್ರಲ ಸಮಾಜಲ ನಿರ್ಮಾಣ ಮಲ್ಪಡೆ ನಮ್ಮ ಮಾತ್ರ ಸ್ವಾಮಿ ವಿವೇಕಾನಂದರು ಬಂತಾರೆ ಯುವಕರನ್ನ ಇಟ್ಟಿತ್ತಂದ್ರೆ ಈ ರಾಷ್ಟ್ರದಂದೇನೇ ಬದಲಾವಣೆ ಅಂಚೆ ಉಪ್ಪುನು ಶಕ್ತಿ ಇತ್ತೆ ಇಂಗ್ಲಿಗೆ ಭಾವನೆ ಬಂದ ದಾನೆ ದಾಳ ಮಲ್ಪಲೆ ಆತ ಇಂಗ್ಲಿ ಪಣ್ಣಲ್ಲಿ ಮಾತ್ರ ಮಲ್ಪೋಡಿನ ಜವಣೇರಿನ ಶಕ್ತಿನ ಪೂರ್ಣ ಉಪಯೋಗ ಮಲ್ಪಡು ಆ ಉಪಯೋಗ ಮಲ್ಪನ ಮನಸ್ಸಿಲ್ಲ ಆ ಶಕ್ತಿಲ ಆ ಸೋಮನಾಥ ನಿಗಳಿಗೆ ಮಾತ್ರ ಇಲ್ಲ ಕೊರಡು ತನ್ಮೂಲಕ ನಮ್ಮ ಸಮಾಜ ಎಲ್ಲ ದೇಶ ಎಲ್ಲ ಅಂದೆಲ್ಲ ಎಡ್ಡೊಂಜಿ ನೀಕು ಕೊಟ್ಟು ಭಾಗ್ಯ ಎಲ್ಲ ಮಾತ್ರ ಸಂಪತ್ತುಗಳು ಕೊಣಪಿ ಅಂಚ ಯುಗ ಭಾಗ್ಯ ನಿಕ್ಲಿ ಮಾತ್ರ ಇಲ್ಲ ಕೊರಡು ಹೆಂಗೆ ಎನ್ನ ಮಿತ್ತು ಪ್ರೀತಿ ಇದು ಬೈದಾರು ಮಾನ್ ಮಾಡ್ತಾರೆ ನಿಕ್ಲಿ ಮಾತ್ರ ಇಲ್ಲ ಯಾನು ದೇವರ ಬೊಕ್ಕದಲ್ಲ ಕುಡಿಸಿ ದೇವರ ಸೋಮನಾಥ ನಟು ನಿಕ್ಲಿ ಮಾತ್ರ ಇಲ್ಲ ಆ ಸೋಮನಾಥೆ ಫುಲ್ಲು ನಡಪಾಡು ಅಂತ ಏನು ಕೈ ಮುಗಿದು ಆ ಸೋಮನಾಥರ ಪ್ರಾರ್ಥನೆ ಆ ತುಳುವಸಿರಿ ಕೂಟ ನೆತ್ತ ಒಂಜಿ ನೇತೃತ್ವಡ್ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರ್ನ ಮುತಾಲಿಕೆ ನಡುಪಿನಂಚಿನ ಈ ತುಳುವಸಿರಿತ ಕೂಟದ ಮುತಾಲಿಕೆ ಇಂಕಲೇನಿ ನಮ್ಮ ಕನ್ನಡ ರಾಜ್ಯೋತ್ಸವ ಜಿಲ್ಲಾ ಪ್ರಶಸ್ತಿ ಪ್ರಶಸ್ತಿಗೆ ಭಾಜನರತಿನಂಚಿನ ಸೀತಾರಾಮ ಬಂಗೇರ ಅನ್ನ ಇಲ್ಲಡೆ ಬತ್ತದವರಿಗೆ ಅಭಿನಂದನೆ ಮನ್ಪಂಚಿನ ಕಾರ್ಯಕ್ರಮ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಇಂಕ್ಲೆಗೆ ಮೂಲು ಅವಕಾಶ ಮಂತ್ ಕೊರಿಯರ್ ಅರೆಗೆ ಸುರುಕಾದ ಅರೆಗೆ ಇಂಕ್ಲ ಸೊಲ್ಮ ಸಂದಾಯ ಅಂತಂದಿಲ್ಲ ಅವಲಕ್ಕನೆ ಇಂಕ್ಲಿನ ತುಳುವ ಸಿರಿಕೂಟದ ಗುರ್ಕಾರ್ಲ ಅದಕ್ಕಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರಿಗ್ಲ ಸೊಲ್ಮ ಸಂದಾಯ ಅಂತಂದಿಲ್ಲ ಅವಲಕ್ಕನೆ ನಮ್ಮ ಪದಾಧಿಕಾರಿ ಅದಕ್ಕಂಚಿನ ಪ್ರಕಾಶ್ ಚಿಂಪೋಣಿ ಪ್ರವೀಣ್ ಬಸ್ತಿ ಅಂಚನೆ ಕಿಶೋರ್ ಸತೀಶ್ ದೀಪಂ ಅವಲಕ್ಕನೆ ನಮ್ಮ ಮಾಧ್ಯಮದ ಮಿತ್ರರಂಚಿನ ಆಸಿಫ್ ಲೇರು ದಿನೇಶ್ ಲೇರು ಪೂರರೆಗ್ಲ ಈ ಸಂದರ್ಭ ಸೊಲ್ಮ ಸಂದಾಯ ಅಂತಂದು ಸೀತಾರಾಮ ಬಂಗೇರಿಗೆ ನನಾತ್ ಅರೆಗೆ ಇಂಚಿನ ಒಂಜಿ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಡ ದೇವರ ಔಷಧಗಳು ಮಾತ ಪೊರ್ಲುಡು ನಡಪುನ ನಿಖಿಲ ಮಾತ ಪೊರ್ಲುಡು ನಡಪುನ ನಡ ಎನಕ್ಕೆ ಔಷಧ ತುಳುವಸಿರಿ ರಿಜಿಸ್ಟರ್ಡ್ ಕುಡ್ಲ ಇಂದೆತ ಬತ್ತಿರ್ದು ಇನಿ ಬಾರಿ ಒಂಜಿ ಖುಷಿತ ದಿನ ನಮ್ಮ ದಕ್ಷಿಣ ಕನ್ನಡ ರಡ್ಡು ಮುತ್ತುಲು BJPದ ರಡ್ಡು ಮುತ್ತುಲೆಗೆ ಇನಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ನಂಚಿನ ಒಂಜಿ ನಮಕ್ ಸಂತೋಷದ ದಿನ ಇತ್ತಾತಿ ಎಂಗ್ಲ ಹಿರಿಯರಾಯನಂಚಿನ ಸೀತಾರಾಮ ಬಂಗೇರಿಗೆ ಅಭಿನಂದನೆ ಮಲ್ತದ್ದು ಬತ್ತದ ಇತ್ತಕನೆ ನನೊಂಜಿ ಹಿರಿಯರಾಯನಂಚಿನ ಸೇಸಪ್ಪ ಮಾಸ್ಟರ್ನ ಸೇಸಪ್ಪ ಪೂಜಾರಿ ಟೈಲರ್ ಮೇರ್ನ ಪುದರಕ್ಕೆ ಏನಂದ್ನಕ್ಲು ಸದ್ಯಡು ಏರ್ಲ ಇಜ್ಜೇರು ಸಂತೋಷನೇ ಯಾಪ ಫೋನ್ ಪಾಟ್ನಾಗಲ ಮೇರ್ನ ಒಂಜಿ ಪುದರ್ ಯಾಪಗ್ಲು ಒಪ್ಪುಂಡು ಅಂಚಿನ ಒಂಜಿ ಹಿರಿಯರಿಗೆ ಇನಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕದ ನಾವು ನಮ್ಮ ಪ್ರತಿವರಿ ಕಾರ್ಯಕರ್ತರಿಗವಾಡು ಅತ್ತು ಸಮಾಜದ ಬಂಧುಗಳಿಗವಾಡು ಪ್ರತಿವರಿಗೆ ಬಾರಿ ಖುಷಿತ ವಿಷಯ ಆ ನಿಟ್ಟಿಡು ತುಳುವಸಿರಿ ಕುಡ್ಲ ರಿಜಿಸ್ಟರ್ಡ್ ಕುಡ್ಲ ಇಂದೆತ ಬತ್ತಿರ್ದು ಎಂಗ್ಲಾಗ್ಲಿಗೆ ಅಭಿನಂದನೆ ಮಲ್ಪೆರೆ ಅವ್ರನ್ನ ಜಾಲಗೆ ಬೈದ ಸುರುಕಾದ ಈ ತುಳುವಸಿರಿ ರಿಜಿಸ್ಟರ್ಡ್ ಕುಡ್ಲ ಅಂದೆತ ಗುರಿಕಾರ್ಲ ನಂಚಿನ ರವೀಂದ್ರ ಶೆಟ್ಟಿ ಎಂಗ್ಲೊಟ್ಟಿಗೆಲ್ಲ ಅವರಿಗೆ ಪ್ರೀತಿದ ಸ್ವಾಗತ ಮಲ್ತಂದಿಲ್ಲ ಅವೇ ರೀತಿ ಸೇಸಪ್ಪ ಟೈಲರ್ಲ ಎಂಗ್ಲೊಟ್ಟಿಗೆಲ್ಲರ ಅರೆಲ್ಲ ನಾನು ಪ್ರೀತಿಡ ಸ್ವಾಗತ ಮಲ್ತಂದು ನೆತ ವೇದಿಕೆ ಈ ಒಂಜಿ ತುಳುವಸಿರಿ ಕುಡ್ಲದ ಮಾತ ಪದಾಧಿಕಾರಿ ಬಂದರೆಗೆ ಸುರುಕಾದ ಸ್ವಾಗತ ಮಲ್ತಂದು ಈ ಒಂಜಿ ಪ್ರಶಸ್ತಿ ತಿಕ್ಕಿನ ಬಗ್ಗೆ ರಡ್ಡು ಪಾತೆರನು ಎಂಗ್ಲ ರವೀಂದ್ರ ಶೆಟ್ಟಿ ಅವ್ರನ್ನ ಬಗ್ಗೆ ಪನೋಡು ಪಂಡದು ನಮ್ಮ ನಮ್ಮನ ಮಾತ ದೇವರನ್ನು ಮನಸ ಸ್ಮರಣೆ ಮಂತೊಂದು ಎನ್ನ ಮಾತ ಗುರಿಯರಗಳಿಗೆ ವಂದನೆ ಮಂತೊಂದು ಭಾರಿ ಒಂಜಿ ಕುಸಿತ ಸಂದರ್ಭಡ್ ಎಂಕ್ಲ ಮಾತೆರ್ಲ ಉಲ್ಲ ಇನಿ ನಮ್ಮ ರಾಜ್ಯದ
ರಾಜ್ಯೋತ್ಸವದ ಈತ ದಿನಟ್ಟು ನಮ್ಮ ಈ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ರಡ್ಡು ಹಿರಿಯ ಮುತ್ಸಜ್ಜಲು ನಮ್ಮ ಸೀತಾರಾಮ ಬಂಗೇರ್ ಬೊಕ್ಕ PS ಟೈಲರ್ ಶೇಷಪ್ಪ ಟೈಲರಿಂದ ಬಾರಿ ಪುದಾರಿ ಪಡೆತನಾಡು ಶೇಷಪ್ಪ ಪೂಜಾರ್ಲು ಮೆಕ್ಲೆ 2 ಜನಕ್ಕೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿನಂಚಿನ ವಿಚಾರ ಈ ಭಾಗದ ಮಾತ ಜನಕ್ಲೆಗಳ ಬಹಳ ಸಂತೋಷ ಆತನು ಇನಿ ಆ ಒಂಜಿ ಸಂತೋಷದ ವಿಚಾರನೆ ಈ 2 ಜನತಟ್ಟಿಗೆಲ ಪಟ್ಟಣಡು ಪಂಪಿನ ವಿಚಾರಡು ಎಂಕಲ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಒತ್ತಿಡ್ದು ಒಂಜಿ ಅಭಿನಂದನೆ ಮನ್ಪೋಡು ಪಂಪಿನ ವಿಚಾರಡು ಎಂಕ್ಲ ಮಾತೆರ್ಲ ಸೇರ್ದ ಇತ್ತೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿಲು ಪ್ರವೀಣ್ ಬಸ್ತಿ ಪಲ್ನೆಕನೆ ಹಿರಿಯರಾಯಿನ ಸೀತಾರಾಮ ಕೊಲ್ಯರ್ನ ಬಂಗೇರಿನ ಇಲ್ಲಲು ಪೋದು ಅರೆಗೆ ಅಭಿನಂದನೆ ಮಂತದ ಅಂಚೆನೆ ಇತ್ತೆ ಶೇಷಪ್ಪ ಟೈಲರಿನ ಇಲ್ಲಡಿಗೆ ಎಂಕ್ಲು ಬೈದ PS ಟೈಲರ್ ಪಜೀರು ಶೇಷಪ್ಪ ಟೈಲರ್ ಶೇಷಪ್ಪ ಪೂಜಾರ್ಲಿಂದು ಅರ್ನ ಪುದಾರು ಒಟ್ಟು ಅದು ಪನ್ಪುಣಿದಾನೆಂದು ಬಂದಾಗ ಈ 2 ಹಿರಿಯ ಕೊಲ್ಲ ಈ ಸಮಾಜಕ್ಕೆ ಬಡದು ಮಸ್ತ್ ತ್ಯಾಗ ಮಂತಿನಕುಲು ಇನಿ ಶೇಷಪ್ಪನ್ನೇ ವಾ ರೀತಿಯಿಂದ ಪನ್ನಾಗ ಅರ್ನ ಇಡೀ ಜೀವಮಾನಡು ಸಂಘದ ಬುಳೆದು ಬತ್ತದು ಪಕ್ಷಗೂ ತನ್ನ ಕೊಡುಗೆಯನ್ನು ಕೊರ್ದು ಇಡೀ ಸಮಾಜದೊಟ್ಟಿಗೆ ಭಾಳ ಪ್ರೀತಿ ವಿಶ್ವಾಸಡು ಜೀವನ ದೆಪ್ಪುನಂಚಿನ ನಮ್ಮ ತೂನಗ ನಿಜವಾದಲ ಇಂಚಿತ್ತಿನ ಸರಳ ಸಜ್ಜನ ವ್ಯಕ್ತಿನ ಗುರುತು ಮಂತ್ರಿ ನಡೆದವರ ಇನ್ನು ನಮ್ಮ ಜಿಲ್ಲಾಡಳಿತಗೆ ಪಕ್ಕ ನಮ್ಮ ಸರ್ಕಾರಕ್ಕೆ ಆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಮನ್ಪುನ ಸಮಿತಿಗಳ ಒಂಜಿ ಗೌರವ ಬೈದನೊಂದು ಈ ಸಂದರ್ಭ ನಾನು ಪಣಿಯರೆ ಇಷ್ಟಪಡಪೆ ಒಟ್ಟಾದ ಇಂಚಿತ್ತಿನ ಪುಣ್ಯಾತ್ಮೇರು ಇತ್ತಿ ನಡೆದವರ ಇನಿ ಈ ಒಂಜಿ ಭಾಗಡು ಎಡ್ಡೆ ಕೆಲಸ ಸಾಧ್ಯತೆ ಉಂಟು ದಾಯಂದು ಪಣ್ಣಗ ಒವೇ ರೀತಿದ ಒಂಜಿ ಎಡ್ಡೆ ಕೆಲಸ ಅನಗ ಅದಕ್ಕೆ ಪೂರ್ತಿಯಾದ ಪ್ರೋತ್ಸಾಹನ ಕೊರ್ದು ಯುವ ಜನತೆಗೆ ಒಂಜಿ ಮಾರ್ಗದರ್ಶನ ಮನ್ಪುನಂಚಿನ ರೀತಿಲ ಭಾಳ ಮೆಚ್ಚುನಂಚಿನ ಆ ರೀತಿಡು ಇನಿ ಕೆಲಸ ಮಂತೊಂದು ತನ್ನ ಜೀವನ ಸಾಗಿಸುವ ಪುನಂಚಿನ ಹಿರಿಯರಾಯಿನ ಶೇಷಪ್ಪ ಪೂಜಾರ್ಲೆಗ್ ಇನ್ನು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿನಂಚಿನ ಈ ಸಂದರ್ಭಡು ಅವ್ರನ್ನ ಇಲ್ಲಡೆಗೆ ಬರ್ತದೆ ಎಂಕ್ಲ ತುಳುವ ಸಿರಿ ರಿಜಿಸ್ಟರ್ಡ್ ಕುಡ್ಲದ ಒತ್ತಿಡ್ದು ಅಭಿನಂದನೆ ಮನ್ಪೋಡೋದು ಎಂಕ್ಲು ಬೈದ ಐಕಾರ ಅವಕಾಶ ಮಂತು ಕೊಡ್ತೇರು ಅರೆಗೆ ಯಾನ ಭಾಳ ಅಭಿನಂದನೆ ರೀತಿಯ ಅರೆಗೆ ಹಾರ್ದಿಕವಾಯಿನ ಶುಭಾಶಯನ ಈ ಸಂದರ್ಭ ಸಲ್ಲಿಸವೆ ಶೇಷಪ್ಪ ಟೈಲರ್ ಮೇರಿನ ಅಭಿನಂದನೆ ಮಲ್ಪೊರಡು ಬಂದು ಕೇನೊಂದಿಲ್ಲ. ಅಭಿನಂದದ ಬಗ್ಗೆ 2 ಪಾತ್ರೆನೂ ಶೇಷಪ್ಪ ಟೈಲರ್ ಪನ್ನೋಡು ಪಂಡದು ಕೇನೊಂದಿಲ್ಲ. ತುಳುವ ಸಿರಿ ಮಂಗಳೂರು ರಿಜಿಸ್ಟರ್ಡ್ ಉಂದೆತ್ತ ಸರ್ವ ಸದಸ್ಯರೆಲ್ಲ ಬರ್ತದೆ ಎಲ್ಲೇ ಬಹುಶಃ ಕರ್ನಾಟಕ ರಾಜ್ಯ ಸರ್ಕಾರ ಜಿಲ್ಲಾಡಳಿತ ಮೂಲಕ ಜಿಲ್ಲಾ ಪ್ರಶಸ್ತಿನ ಎಂಕ್ ಕೊರ್ಪುಣದ ಮರುಗಿನ ಪ್ರಕಟಣೆ ಕೋಡೆದ ಬಕ್ಕ ಎಂಕಲ ಗೊತ್ತಾಯಿನ ಕೋಡೆ ಮಧ್ಯಾಹ್ನ ಗೊತ್ತಾಂಡು ಆ ಬಗ್ಗೆ ಎಂಕ್ ಬೋಡೋದು ದಿಂಜ ಪ್ರಯತ್ನ ಬೈದಿನಕ್ಲು ಉಳ್ಳೇರಿ ಯಾನ್ಗೆ ಐಕ ಶ್ರಮ ಬೈದಿನಿ ಕಡಿಮೆ ಅಂತ ಬಂದ್ಪೆ ಊರಿಗೆ ಬೋಡೋದು ಅದನ್ನೆಲ್ಲ ಕೆಲಸ ಮಂತದ್ದು ಇತ್ತನಲ್ಲ ಅವು ಊರಿಗೆ ಬೋಡೋದಂದೆ ನಂಗೆ ಯಾನು ಅವೇ ಒಂಜಿ ಸ್ವಾರ್ಥದ ಇದತ್ತಂದು ನಾನು ಇಂಕ ಆಯ್ತು ಒಂಜಿ ಅಪೇಕ್ಷೆ ಇರ್ತದೆ ಯಾನು ಆ ಕೆಲಸ ಮಂತೀಜಿ ಬಹುಶಃ ನಿಸ್ವಾರ್ಥ ಅದು ಎನ್ನಾರ್ದು ಆಪಿನಂಚಿತನ ಕೆಲಸ ಮಂತದೆ ಅಂಡ್ಲ ರಾಜ್ಯೋತ್ಸವ ಪ್ರಶಸ್ತಿನ ಕೊರ್ಪುನ ಸಂದರ್ಭಡು ದೂರದ ಕುಡ್ಲಾರ್ದ ಬತ್ತದು ಮೂಲು ಏನಾನ ಅಭಿನಂದನೆ ಮಲ್ತೇನ ಅವು ಮಲ್ಲ ನಿರೀಕ್ಷೆಗಳ ಮೀರ್ದಿನ ಒಂಜಿ ಸೇವೆ ಅತ್ತನ ಒಂಜಿ ಕೃತಜ್ಞತೆಯನ್ನು ಸಲ್ಲಿಸವನ ಕ್ರಮ ಅಂದು ಏನಂತಂದು ಐಕ್ಯಪಡೋದು ಬತ್ತಿನ ತುಳುವ ಸಿರಿ ತಂಡದ ಮಾತೆರೆಗಳ ಬೈದನಕ್ಲಿಗಳ ನಾನು ಬಾಕಿತ್ತನಕ್ಲಿಗಳ ಆ ಭಗವಂತೆ
ಬೊಕ್ಕ ಆ ತುಳುನಾಡದ ಸರ್ವ ದೈವ ದೇವತೆಗಳು ದೇವೇರ್ನಕ್ಲು ಅಕ್ಕಳನ್ನ ಬೆರಿಸಾಯ ಪಡು ಅಕ್ಕಳು ಮಲ್ಪಿನಂಚಿತನ ಕೆಲಸಗೂ ಆಶೀರ್ವಾದ ಮಲ್ಪಾಡೋದು ಪಂಡೊಂದು ಮಾತ ಜವನೇರ್ಲ ಅಕ್ಕಳನ್ನ ಅಪ್ಪಿನಾತ್ ಎಲ್ಲಿಯ ಸೇವೆನು ಊರಿಗೂ ಗ್ರಾಮಗೂ ಮಲ್ಪಾಡೋದು ಪಂಡೊಂದು ಬಹುಶಃ ಈತನ ತೂಯಿನಲ್ಲಿ ಕೊಡು ಗ್ರಾಮೀಣ ಒಂದೇನು ಸಮಾಜ ಸೇವಕರನ್ನು ಒಂಜಿ 2 ವರ್ಷೋಡು ಸರಕಾರ ಗುರುತು ನಮ್ಮ ಸರಕಾರ ಬತ್ತಿ ಒಕ್ಕ ಒಂದು ಎಡ್ಡೆ ಬೆಳವಣಿಗೆ ತುಂಬ ಕುಡ್ಲದಕ್ಲಿನ ಮುಂಡ ಸಕ್ಲಿನ ಮಲ್ಲ ತಕ್ಲಿನ ಮಾತ್ರ ಗುರು ಸನ್ಮಾನ ಮಲ್ಪ ಅಂತಾರೆ ಇತ್ತು ಅಂಚತ್ತು 2 ವರ್ಷೋಡು ಅಂತೂ ಇಲ್ಲಿ ಕೊಡು ಎಡ್ಡೆ ಕೆಲಸ ಮಾಡ್ಬಿಡು ಅವು ಗ್ರಾಮೀಣ ಪ್ರದೇಶದ ಒಂಜಿ ಅಭಿವೃದ್ಧಿಗೆ ಪೂರಕ ಅಂದೇನು ಪಂಡೊಂದು ನನ್ನದು ಮುಗ್ಗರ ಇಂಚಿತ್ತಿನ ಕೆಲಸ ಮಲ್ಪೆರೆ ಅವಕಾಶ ಕೊರಡು ನಮ್ಮ ಸರಕಾರಗೊಂದು ಏನು ಪಂಡದು ಎನ್ನ ಎಂಕ ಅಭಿನಂದನೆ ಮಲ್ತಿನಕ್ಕೆ ಬೊಕ್ಕ ಹಲ್ತು ದೂರದ ಬತ್ತದು ಈತ ರೀತಿಯ ಸನ್ಮಾನ ಮಲ್ತಿನಕ್ಕೆ ನಿಕ್ಲಿಗೇನು ಅಭಾರಿ ಆದುಲ್ಲೆ ಏ ಪಾಂಡ್ಲ ಆ ಒಂಜಿ ಋಣನು ತೀರ್ಸವನ ಅಂಚಿತ್ತಿನ ಅವಕಾಶ ನನ್ನ ಕಡಿಮೆ ಆಂಡ್ಲ ನೆನೆಪುಡು ಒಂದು ಎನ್ನ ನಾ ದುಂಬುಗು ಒಂಜಿ ಸಂಸ್ಥೆದ ಸದಸ್ಯರಾದ ಜೀವನ್ ಕುಮಾರ್ ತೊಕ್ಕೋಟು ಸೊಲ್ಮೇನ ಕೊರಡು ಪಂಡದು ಕೆನೊಂದಲ್ಲ ಎಲ್ಲ ಕನ್ನಡ ರಾಜ್ಯೋತ್ಸವದ ಒಂಜಿ ಸಂಭ್ರಮದ ಗಳಿಗೆ ಈ ಒಂಜಿ ಸಂಭ್ರಮದ ಗಳಿಗೆಡು ನಮ್ಮ ನಾಡುಗೆ ಅಂಚಿನ ಸಮಾಜಗೆ ಸೇವೆ ಮಂತೊಂದು ಬೈದಿನಂಚಿನ ಒಂಜಿ ಮಹನೀಯರನ್ನ ಕ್ಲೇನ ಗುರುತಿಸಿನಂಚಿನ ಒಂಜಿ ಮಲ್ಲ ಕಾರ್ಯನ ಸರ್ಕಾರದ ಮುಖಾಂತರ ಕರಿನ ಮಸ್ತ್ ವರ್ಷ ಮಂತೊಂದು ಬರೋದುಂಡು. ಈ ವರ್ಷದ ನಮ್ಮ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಭಾಜನರಾತಿನಾರು ನಮಗೆ ಮಾತೆರೆಗಳ ಗೊತ್ತಿರಿದಿಪ್ಪುನಂಚಿನಾರು ಹಿರಿಯರ್ಲ ಒಂಜಿ ಗ್ರಾಮೀಣ ಪ್ರದೇಶಡ್ ಸಮಾಜಗೋಸ್ಕರ ತನ್ನ ಸರ್ವಸ್ವನ ತ್ಯಾಗ ಮಂತೊಂದು ಸಮಾಜಗೋಸ್ಕರ ಸೇವೆ ಮಂತೊಂದು ಬರೋದು ಹೆಚ್ಚಿನಂಚಿನ ಹಿರಿಯರೇನಂಚಿನ ಸೇಸ ಪಟೇಲರ್ ಬೇರೆಗೆ ಎಂಕ್ಲ ತುಳುವ ಸಿರಿ ಎಂಕ್ಲ ಕುಡ್ಲ ನೆತ್ತ ಒಂಜಿ ಸಮಿತಿದ ಪರವಾದ ಎಂಕ್ಲ ಅಭಿನಂದನೆ ಕಾರ್ಯಕ್ರಮನ ಇಲ್ಲಡೆ ಬತ್ತು ಮಂತೊಂದುಲ್ಲ ಒಂಜಿ ಶ್ರೀಕೃಷ್ಣ ಪರಮಾತ್ಮೆ ಭಗವದ್ಗೀತೆಡ್ ಒಂಜಿ ಬೋಧನೆ ಮಂತಿರಿ ಕರ್ಮಣ್ಯವಾಧಿಕರಸ್ತೆ ಮಾಫಲೇಶು ಕದಾಚನವನ್ನು ಪಂಡ ಈ ಕರ್ಮನ ಮನ್ಪಲ ಪಂಡ ಕೆಲಸ ಕಾರ್ಯನ ಮನ್ಪಲ ಐಕ್ ಫಲ ಕೊರ್ಪುನಂಚಿನ ಕೆಲಸ ಅವು ಎಂಕ್ ಬಿಡ್ತೀನ ದೇವರಿಗೆ ಬಿಡ್ತೀನ ಅಂದ ಅಂಚಿನೇ ಒಂಜಿ ಮನಸ್ಸು ಆ ರೀತಿದ ಭಾವನೆ ಇದು ಆರು ಕೆಲಸ ಕಾರ್ಯನ ಮಂತಂದು ಬರೆದಿರು ಇನಿ ಅವರಿಗೆ ಪ್ರಶಸ್ತಿ ತಿಕ್ಕೋಡು ಅತನಂಡ ಎಂಕೊಂಜಿ ಮಲ್ಲ ಅಭಿನಂದನೆ ಆವಡು ಅಂಚಿನ ಒಂಜಿ ಮನಸ್ಸು ಆ ಒಂಜಿ ಆಸೆನ ಆರು ದೀದಿಜ್ಜಾನು ಆಂಡ ದೇವರು ಅನ್ನ ಕೆಲಸ ಕಾರ್ಯಕ್ಕೆ ಆ ಒಂಜಿ ಪ್ರಶಸ್ತಿನ ಅತ್ತನಂಡ ಅಂಚಿನ ಒಂಜಿ ಅಭಿನಂದನೆ ಅನ್ನ ಇಲ್ಲಗೆ ನಾಡೊಂದು ಬರ್ಪುನಂಚಿನ ಕಾರ್ಯನ ಮಂತದೇರು ಒಂದು ನಮ್ಮ ಅಂಚಿನ ಮಾತ ಒಂಜಿ ಯುವಕರನ್ನ ಕ್ಲೇಗುಲ ಒಂಜಿ ರೀತಿಡ್ ಅನುಕರಣೀಯ ಬೊಕ ಮಾದರಿಂದ ಪಂಡ್ರೆ ಈ ಸಂದರ್ಭಡೆಯನ್ನು ಇಚ್ಛಿಸೋದಿಲ್ಲ ಇನ್ನಿತ ಈ ಒಂಜಿ ಅದನ್ನ ಇಲ್ಲಡೆ ಬತ್ತದು ಎಂಕ್ಲೆಗೆ ಒಂಜಿ ಅಭಿನಂದನೆ ಮನ್ಪರ ಅವಕಾಶ ಮಂತ್ ಕೊರಿನಂಚಿನ ಸೇಸ ಪಟೇಲರು ಅರೆಗೂ ಸುರುಕಾದೆಯನ್ನು ಸೊಲ್ಮೆನ ಸಂದೇಹ ಮಂತಂದಿಲ್ಲ ಅವೆಲೆಕ್ಕನೆ ಈ ಒಂಜಿ ತುಳುನಾಡದ ಬಗ್ಗೆ ಅಂಚಿನ ತುಳುವ ಸಿರಿ ಕೂಟದ ಮುಖಾಂತರವಾದ ತುಳುನಾಡದ ಸಂಸ್ಕೃತಿನ ಅಂಚಿನ ತುಳುತ ವಿಚಾರನ ನಮ್ಮ ಅಂಜಾತ್ ಸಮಾಜಕ್ಕೆ ತೆರಿಪಾನಂಚಿನ ಕೆಲಸ ಕಾರ್ಯನ ಕರೆನ 2 ವರ್ಷದಿಂಚ ಅರ್ನ ಒಂಜಿ ಸಂಸದ ಮುಖಾಂತರ ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅರ್ನ ಆ ಒಂಜಿ ಎಂಕ್ಲಿನ ಮಾತೆಲ್ಲ ಒಟ್ಟಿಗೆ ಸೇರ್ಪದಾರು ಸಮಿತಿದ ಮುಖಾಂತರ ಮಂತೊಂದುಲ್ಲೆರು ಅವತ್ತಂದೆ ಒಂಜಿ ಶೈಕ್ಷಣಿಕ ಕ್ಷೇತ್ರಡ್ ಅತ್ತನ ಧಾರ್ಮಿಕ ಕ್ಷೇತ್ರಡ್ ರಾಜಕೀಯ ಕ್ಷೇತ್ರಡ್ಲ ಸೇವೆನ್ ಮಂತೊಂದು ಬರ್ಪಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಗ್ಲ ಈ ಸಂದರ್ಭಡ್ ಸೊಲ್ಮನ್ ಸಂದಾಯ ಮಂತೊಂದುಲ್ಲೆ ಅವೆಲಕ್ಕನೆ ಎಂಕ್ಲ ಈ ಒಂಜಿ ತುಳುವ ಸಿರಿ ಕೂಟದ ಕಾರ್ಯಾಂತರಣಂಚಿನ ಪ್ರವೀಣ್ ಬಸ್ತಿಲ್ಲೇರು ಅವೆಲಕ್ಕನೆ ಕೊಡರೆ ನಮ್ಮ ಗುರು ಕಾರ್ಯಾಂತರಣಂಚಿನ ಪ್ರಕಾಶ್ ಸಿಂಪೋನಿ ಸುರೇಶ್ ಶೆಟ್ಟಿ ಎಂಬ್ಲಮಗರು ಕಿಶೋರ್ ಮುನ್ನೂರು ಅವೆಲಕ್ಕನೆ ಎಂಕ್ಲ ಆತ್ಮೀಯರ್ಲ ಯುವ ನ್ಯಾಯವಾದಿ ನಂಚಿನ ಅಸ್ಗರ್ ಮುಡಿಪಾರಿತ್ಯ ಬತ್ತೇರು ಅರೆಗ್ಲ ಈ ಸಂದರ್ಭ ಸೊಲ್ಮೇನ್ ಸಂದಾಯ ಮಂತಂದು ಅವೆಲಕ್ಕನೆ ನಮ್ಮ ಸತೀಶ್ ದೀಪಂ ಪಕ್ಕ ನಮ್ಮ ರವಿ ಭಂಡಾರಿ ಮುಲ್ಪದೆ ನಮ್ಮ ಊರ್ದಾರ್ ಅಂಚನೆ ಮುಲ್ಪ ಊರ್ದ ಮಾತೆರೆಗ್ಲ ಈ ಸಂದರ್ಭದ ಸಲ್ಮೇನ್ ಸಂದಾಯ ಮಂತಂದು ಮಾಧ್ಯಮದ ಎಂಕ್ಲ ಮಿತ್ರನಕ್ಲೆ ರಕ್ಲೆಗ್ಲ ಸಲ್ಮೇನ್ ಸಂದಾಯ ಮಂತಂದು ಈ ಒಂಜಿ ಇನ್ನಿತ ಒಂಜಿ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮ ದಯಪಂಡ ಅಂದು ಅದನ್ನ ಇಲ್ಲಡೆ ಬತ್ತದ ಎಂಕ್ಲ ಅಭಿಮಾನಪೂರ್ವಕಂಚಿನ ಎಂಕ್ಲ ಅಭಿನಂದನೆ ಅರ್ಪಣೆ ಮಂತದ ಈ ಸಂದರ್ಭ ನಿಕ್ಲೆ ಮಾತೆರೆಗ್ಲ ಸಲ್ಮೇನ್ ಸಂದಾಯ ಮಂತಂದು ಎಲ್ಲ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಗಿಡಗೆ ಪೂರ್ಣ ಚುಕ್ಕಿದೆ ಒಂದು ಧನ್ಯವಾದ.